Bhanumati Shetty's ಕಿಚನ್ಗೆ ನಿಕಲಿಗೆ ಮಾತೆರೆಗ್ಲ ಸ್ವಾಗತ ಸುಸ್ವಾಗತ. ಬಲೆ ಅಟಿಲು ಮಲ್ಪುಲೆ ತುಳು ಕಲ್ಪುಲೆ ಪಂಡದು ಯಾನ್ ಇನಿ ಪೂರ ನಮ್ಮ ಬೇಳೆ ಒಟ್ಟುಗು ಪಾಡ್ದು ಒಂಜಿ ತೋವೆದ ಲೆಕ್ಕ ಮಲ್ಪುಗ ಪಂಡದು ಒಂಚೂರು ಬೇತೆ ರೀತಿಡ್ ದಾಳಿ ತೋವೆ ಅತ್ತು ಅಂಡ ಬೇತೆ ಪೂರ ಐನ್ ನಮೂನೆದ ಬೇಳೆ ಉಂಡು ನಮ್ಮ ತುಳುನಾಡದ ದವಸ ಧಾನ್ಯ ಐಟ್ ಒಂಜಿ ಬೇತೆ ಒಲ್ಪದಲ ಉಂಡು ಅಂಚನೆ ಯಾನ್ ಅವು ಲಾರಿ ಲಾಯ್ಕ ಆಪುಂಡು ಯಾನ್ ಏಪಲ ಮಲ್ಪೆ ಎನ್ನ ಜೋಕುಲೆಗ್ ಮಸ್ತ್ ಖುಷಿ ದ್ವಿದಳ ಧಾನ್ಯ ತೋವೆ ಅಂದ್ ಪುದರ್ ದೀಕ ನಮ್ಮ ಯಾನ್ ಎಂಚಿನಲ ಮಲ್ತುಂಡ ಒಂಜಿ ತುಳುಕು ತುಳುಟು ಒಂಜಿ ಐಕ್ ಏಪಲ ಒಂಜಿ ಪುದರ್ ದೀಪೆ ಅಂಚ ಎನ್ನನೆ ಬಾನುನ ಅಟಿಲ್ ಜರ್ಮನಿಡ್ ಬಲಿ ತೂಕ ತೂಲೆ ಲಾಯ್ಕ್ ಆತುಂಡು. ಮೀನು ಮಾಂಸ ತಿನಂದಿನಕಲೆಗ್ ಒಂದು ಭಾರಿ ಎಡ್ಡೆ ಧಾನ್ಯಲು ಐಟ್ ಪೂರ ಪೌಷ್ಟಿಕಾಂಶ ಉಂಡು. ದುಂಬು ಪೂರ ನಮ್ಮ ಕಂಡೊಲೆಡೆ ಉಂದೆಕ್ ಪೂರ ಮಲ್ತೊಂದಿತ್ತೆರ್ ಧಾನ್ಯಲೆನ್ ಉರ್ದು ಆವಡ್ ಪದೆಂಗಿ ಆವಡ್ ಪಂಡ ಕುಡು ಆವಡ್ ಯಾನ್ ಇನಿಗೆ ತೊಂದೆ ನಮ್ಮ ಒಂಜಿ ಐನ್ ಧಾನ್ಯನು ಬಾರಿ ಎಡ್ಡೆ ಜೀವೊಗು ಪಂಡ ಉಂದು ಪೊಟ್ಯಾಷಿಯಮ್ ಮೆಗ್ನೀಷಿಯಮ್ ಪೂರ ಉಂಡು ಮಸ್ತ್ ಎಡ್ಡೆ ಜೀವೊಗು. ಯಾನ್ ಉಂದೆಟ್ ಪೂರ ಬರೆತೆ ಎಂಚಿನ ಪೂರ ಬೋಡು ಪಂಡದು ಅವೆನ್ ತೂಲೆ ಬೊಕ ಯಾನ್ ಪನ್ಪೆನಿಕಲೆಗ್ ನೇಕ್ ಪೂರ ದಾದ ದಾದ ಬೋಡು ಪಂಡದು ತೂಲೆ ಮಾತ ಮಲ್ತ್ ದೀತೆ ಯಾನ್. ಧಾನ್ಯಗು ನಮ ಏಪಲ ಒಂತೆ ಹಿಂಗ್ ಪಾಡೊಡು ತುಲೆ ಶುಂಠಿ ಪಾಡುಂಡು ನೀರುಳ್ಳಿಲ ಒಂಚೂರು ವಾಯಿ ಅಂದ್ ಬೊಕ ಬೇಳೆ ಇಜಿಡ್ಲ ವಾಯಿ ಐಕ್ ಬೊಕ ನಮಕ್ ಪೂರ ಉಂದುಂಡು ಮಂಜೊಲು ಪೂರ ನಮಕ್ ಜೀವೊಗು ಎಡ್ಡೆ ಅಂಚ ತೂಲೈತೆ ಯಾನ್ ಎಂಚಿನ ಮಾತ ಕೆತ್ತೊಂದೆ ಪಂದ್ ಯಾನ್ ತೊಗರಿ ಬೇಳೆ ಒಂಜಿ ಎಲ್ಯ ಕಪ್ ಅವು ಆತೆ ಬೊಕ್ಕ ಉಂದು ಉರ್ದ ಬೇಳೆ ಉರ್ದ ಬೇಳೆ ಪಂಡ ಉಂದು ಚಿಲ್ಕ ಇತ್ತಿನ ಬೊಕ್ಕ ಉಂದು ನೆಕ್ ಪನ್ಪೆರ್ ಕೆಂಪು ತೊಗರಿ ಪಂಡದು ಮಸೂರ್ ದಾಲ್ ಪನ್ಪೆರ್ ಹಿಂದಿಡ್ ಉಂದು ತುಲೆ ಪದೆಂಗಿ ಬೇಳೆ ಅಂದ್ ಪದೆಂಗಿ ಬೇಳೆ ಚಿಲ್ಕ ಇತ್ತಿನ ಅಂದ್ ಉಂದು ಕಡಲೆ ಬೇಳೆ ಅಂದ್ ಬೊಕ್ಕ ಯಾನ್ ಒಂಜಿ ನೀರುಳ್ಳಿ ಇಡೀ ಕೊಚ್ಚಿದಿನ ಬೊಕ್ಕ ಒಂಜಿ ತುಂಡು ಒಂದು ಶುಂಠಿ ಬೊಕ್ಕ ಒಂಜಿ ಐನ್ ಐನ್ ಉಂದು ದೆತೊಂದೆ ಯಾನ್ ಪಂಡ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ನಾಲೈನ್ ಕಾಯಿ ಮುಂಚಿ ಬೊಕ್ಕ ಟೊಮೆಟೊ ರಡ್ಡ್ ಅಂದ್ ಬೊಕ್ಕ ಎಣ್ಣೆ ಬೋಡು ಒಂತೆ ಅಂದ್ ಬೊಕ್ಕ ತುಲೆ ಮುಂಚಿದ ಪೊಡಿ ಅಂದ್ ಬೊಕ್ಕ ಒಂದು ಗರಂ ಮಸಾಲೆ ಮಂಜೊಲ್ದ ಪೊಡಿ ಬೊಕ್ಕ ಉಪ್ಪು ಒಂಚೂರು ಒಂಜಿ ಒಂಜಿ ಕಾಲ್ ಚಮಚ ಹಿಂಗ್ಲ ಗೆತ್ತೊನ್ಲೆ ಅಂದ್ ಯಾನ್ ಐಟ್ ಇತ್ತೆ ತೋಜಾದಿಜಿ ಇತ್ತೆ ಯಾನ್ ಒಂಜಿ ಬಾಣಲೆ ಗೆತ್ತೊಂದು ಪಂಡ ಅವು ಕುಕ್ಕರ್ ಅಂದ್ ಐಟ್ ಇತ್ತೆ ಯಾನ್ ಎಣ್ಣೆ ಪಾಡುವೆ ಒಂಜಿ ರಡ್ಡ್ ಚಮಚ ಮಲ್ಲ ಚಮಚ ರಡ್ಡ್ ಚಮಚದಾತ್ ಎಣ್ಣೆ ಪಾಡ್ಕ ಅವು ಪಂಡ ಪೂರ ಪೊತ್ಪರೆ ಉಂಡು ಐಕಾತ್ರ ತುಲೆ ಒಂಜಿ ರಡ್ಡ್ ಮಲ್ಲ ಚಮಚದಾತ್ ಎಣ್ಣೆ ಗೆತ್ತೊಂದೆ ಎಣ್ಣೆ ಪಂಡ ತಾರೆದ ಎಣ್ಣೆಲ ಆಪುಂಡು ಇಜಿಡ ಬೇತೆ ಎಣ್ಣೆಲ ಆಪುಂಡು ಉಂದು ಯಾನ್ ಚೂರು ಒಂಚೂರು ಎಣ್ಣೆ ಬೋಡು ಐಕ್ ಅಂದ್ ಅಂಚ ಗೆತ್ತೊಂಡೆ ಯಾನ್. ತೂ ಬೆಚ್ಚ ಮಲ್ಪಕ ಹದಾಡ್ ಅಂದ್ ಐಕಕ್ಕ ಯಾನ್ ಇತ್ತೆ ಕೊಚ್ಚಿದಿನ ನೀರುಳ್ಳಿ ಸಪೂರ ಕೊಚ್ಚಿದೆ ಯಾನ್ ನೀರುಳ್ಳಿ ನಿಕ್ಲೆಗ್ ಸಣ್ಣಲ ಕೊಚ್ಚೊಲಿ ಅಂಚ ದಾಲ ಇಜ್ಜಿ ಅಂದ್ ಅವೇನಿತ್ತೆ ಯಾನ್ ಐಕ್ ಪಾಡಿಯೆ ಪಾಡ್ದು ಅವು ಹೆಚ್ಚ ಉಂದಾವರೆ ಬಲ್ಲಿ ಪಂಡ ಹೆಚ್ಚ ಕಾಯಾವಜಿ ಯಾನ್ ಪಂಡ ಎಂಚಿನ ಪನ್ಪೆರತ ಉಂದು ಕೆಂಪು ಕೆಂಪಾನಟ ಅವು ಅಂಚ ಮಲ್ದಿಜಿ ಯಾನ್ ಪಂಡ ಐಕ್ ಒಂಜಿ ಕಾರಣ ಉಂಡು ಪಂಡ ತುಕ ಇತ್ತೆ ದೀಕ ಇತ್ತೆ ಅವು ಒಂಚೂರು ಉಂದಾನಗ ಒಂದು ನೀರುಳ್ಳಿ ಇತ್ತೆ ಪೂರ ತೊಗರಿ ಬೇಳೆ ಪಾಡಿಯೆ ಉರ್ದ ಬೇಳೆ ಪಾಡಿಯೆ ಚಿಲ್ಕ ಇತ್ತಿನ ಬೊಕ್ಕ ಒಂದು ಕೆಂಪು ತೊಗರಿ ಬೇಳೆ ಅಂದ್ ಬೊಕ್ಕ ಒಂದು ಪದೆಂಗಿ ಬೇಳೆ ಪಂಡ ಐಟ್ಲ ಚಿಲ್ಕ ಉಂಡು ಅಂದ್ ಚಿಲ್ಕ ಪಂಡ ಚೂಲಿ ಅಂದ್ ಒಂದು ಕಡಲೆಬೇಳೆ ಕಡಲೆಬೇಳೆ ಯಾನಿನ್ ಒಂಚೂರು ಗೆತ್ತೊನ್ಗ ತೂಕ ಬೊಕ್ಕ ಬೋಡಂಡ ಯಾನ್ ಪಾಡುವೆ ಅಂಚ ಅವೇನಿತ್ತೆ ಸಮ ಪೊತ್ಪೊಡು ಆ ನೀರುಳ್ಳಿದ ಒಟ್ಟುಗೆ ಪೊದ್ಪುಗ ಕಡಲೆಬೇಳೆ ಪೂರ ಪಾಡಿಯೆ ಯಾನ್ ನನ ಕೂಡ ದೀಪುನಿ ಇಂಚಿನ ಬೊಕ ಎನ್ನ ಕಣ್ಣು ಒಂಚೂರು ಮಲ್ಲ ಯಾನ್ ಇಂಚಿನಲ ಮಲ್ತುಂಡ ಒಂತೊಂತೆ ಮಲ್ಪರೆ ಗೊತ್ತಿ ಇಜ್ಜಿ ಎಂಕ್ ಆಂಡ ಉಂದು ಮಲ್ಲೆಜ್ಜಿ ಒರಿಂಡಲ ಆಪುಂಡು ಅಂದಂದು ಉಂದೆತ ನುಪ್ಪುದೊಟ್ಟುಗುಲ ದೆತೊನೊಲಿ ಇಜ್ಜಿಡ ಚಪಾತಿ ದೊಟ್ಟುಗುಲ ಮಲ್ಪೊಲಿ ಯಾನ್ ಒಂಜಿ ಮೂಜಿ ಚಪಾತಿ ಇಜ್ಜಿಡ 4 ಚಪಾತಿ ಮಲ್ತುದು ಎಂಕುಲು ಮಧ್ಯಾಹ್ನಗ್ ಉಂದೆನ್ ವನಸ್ ಮಲ್ಪ ತೂಲೆ ಉಂದು ಪೂರ ಅವೊಂಜಿ ಏತ್ ಪೊರ್ಲು ತೋಜುಂಡು ಪೂರ ಬಣ್ಣದಲ ಅಂದಂದು ಒಟ್ಟುಗಾದ್ ಇಜ್ಜಿಡ್ಲ ಎನ್ನ ಜೋಕ್ಲೆಗ್ ಮಸ್ತ್ ಖುಷಿ ಉಂಡು ಜೋಕ್ಲೆಗ್ ತೂಲೆ ತೂಲೆ ನಿಕುಲು ಮಲ್ತುದು ಪಂಡ ಒಂಚೂರು ಹಿಂಗುಲ ಪಾಡೊಡು ನೆಕ್ ಯಾನ್ ಇತ್ತೆ ಪಾಡ್ದಿಜಿ ತೋಜೊಡು ಆನಂದ್ ಹಿಂಗ್ ಪಾಡೊಡು ಅವೇ ಅವು ಇತ್ತೆ ಒಂಚೂರು ಗಟ್ಟಿ ಪಂಡ ಒಂಚೂರು ಉಂದಾನಗ ಕರ್ಕು ಕುರ್ಕ ಆವೊಡು ಪಂಡ ಕರ್ಕು ಕುರ್ಕು ಅಂದ್ ಎಂಗಲೆ ಬಾನುನ ತುಳು ಉಂಡತ ಅಂದ್ ಕರ್ಕು ಕುರ್ಕತ್ತು ಕರ್ಕುರು ಕರ್ಕು ಕುರ್ಕು ಎಂಕ್ ಗೊತ್ತುಜಿ ನಿಕುಲು ಏತ್ ಜನ ಎನ್ನ ಅಟಿಲ್ ತೂದು ಅಟಿಲ್ ಮಲ್ತಾರ್ ಪಂಡುದು ಯಾನ್ ಎನ್ನುವೆ ನಿಕಲೆಗ್ ಎನ್ನ ಅಟಿಲ್ ಬೊಕ್ಕ ಯಾನ್ ಪಾತೆರ್ನ ಖುಷಿ ಆಪುಂಡು ಪಂಡುದು ಇನಿ ಒಂಜಿ ಏರ ಒಂಜಿ ಕಮೆಂಟ್ ಮಲ್ದಿತ್ತೆರ್ ಯಾನ್ ಇತ್ತೆ ಉಂದು ಪಾಡುವೆ ಐರ್ದೊಕ ಪನ್ಪೆ ನಿಕಲೆಗ್ ಇತ್ತೆ ಮುಂಚಿದ ಪೊಡಿ ಯಾನೊಂಜಿ 2 ಚಮಚ ಅವು ಎಲ್ಲೆಲ್ಯ ಚಮಚ ಮುಂಚಿದ ಪೊಡಿ ಬೊಕ್ಕ ಗರಂ ಮಸಾಲೆ ತೂಲೆ ಅಂದ್ 2 ಚಮಚ ಯಾವು ಅಂದ್ ಐಡ್ದ್ ಬೊಕ್ಕ ಒಂಜಿ ಅರ್ಧ ಚಮಚ ಮಂಜೊಲು ಅಂದ್ ಬೊಕ್ಕ ಒಂಜಿ 2 ಚಮಚ ಪಂಡ ಅವು ಎಲ್ಯ ಮಸ್ತ್ ಎಲ್ಯ ಚಮಚ ಅಂಚ ಉಪ್ಪು ಪೂರ ಪಾಡಿಯೇ ಪಾಡ್ದ್ ಒಂಚೂರು ಈ ಅಮ್ಚೂರ್ದ ಪೊಡಿ ಅಮ್ಚೂರು ಪಂಡ ಒಂಚೂರು ಪುಳಿ ಯಾನ್ ಪುಳಿ ಪಾಡುಜಿ ಉಂದು ಈ ಪೊಡಿನ್ ಪಾಡುವೆ ಒಂಚೂರು ಉಂದೆತ ಕುಕ್ಕುದ ಅವೇನು ಕುಕ್ಕುನು ಉಂದು ನುಂಗಾದ್ ಐತ ಪೊಡಿ ಮಲ್ತ್ ದೀಪುನಿ ಅಂಚ ಅಂಚ ಅವು ತಿಕ್ಕುಂಡತ ಅಮ್ಚೂರು ಅಮ್ಚೂರು ಪಂದ್ ಒಂಥರ ಪುಳಿ ಅವೇನು ಪಾಡ್ಗ ಅವು ಲಾಯ್ಕ್ ಆಪುಂಡು ನೆಕ್ ಈ ಉಂದೆಕ್ ಈ ಮೊಕುಲು ಪಂಜಾಬಿಲು ಪಂಜಾಬಿಡ್ ಇಂಚೆನೆ ದ ಉಂದು ಪೂರ ಮಲ್ಪುವೆರ್ ಆಂಡ ಯಾನ್ ಉಂದು ಎನ್ನ ರೀತಿ ಮಲ್ತೊಂದು ಪೋಪೆ ಇತ್ತೆ ಟೊಮೆಟೊ ತುಂಡು ತುಂಡು ಮಲ್ದಿನೇನು ಯಾನ್ ಪಾಡಿ ಐಕ್ ಅಂದ್ ಕವಿನಿತ್ತೆ ಒಂಚೂರು ತಿರ್ಗಾದ್ ಒಂಜಿ ಚೂರು ಉಂದಾವಡ್ ಬಣ್ಣ ತೂವರೆನೆ ಪೊರ್ಲು ಅಂದಂದ್ ಆ ಪೂರ ಬಣ್ಣ ಉಂಡತ ಐಟ್ ಅಂದ್ ಅವೇ ಒಂಜಿ ಒಂದೇ ಒಂಜಿ ಒಂದೇಟ್ ನೀರ್ ಪಾಡ್ಯಾನ ಒಂಜಿ ಕಪ್ ಸ್ಟೀಲ್ದ ಎನ್ನ ಚಾತ ಕಪ್ ಅಂದ್ ಇತ್ತೆ ರಡ್ಡ್ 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 ಒಂಜಿ ನನೊಂಜಿ ಅರ್ಧ ಪಾಡ್ಗ ಅವೇ ಅತ ಪಾಡ್ದ್ ಒಂಜಿ ಚೂರು ಅವೇನು ಮುರೆತ್ತುದು ಬೊಕ್ಕ ನಮ ಅವೇನು ಬೇಯರೆ ದೀಕ ಉಂದು ಪಾಡ್ದ್ ಪಂಡ ಇನ್ನೊಂಚೂರು ಉಪ್ಪು ತೂಪೆ ಏತ್ ಪಂಡ ಸರಿ ಆತುಂಡ ಇಜ್ಜ ಪಂದ್ ಪಂಡ ಸರಿ ಆತುಂಡು ತಯಾನು ಒಂದು ಕುಕ್ಕರ್ದ ಬಾಯಿ ತೀಕ ಒಂದು ಕುಕ್ಕರ್ ಮಸ್ತ್ ಸಮಯ ಉಂಡು ಅಂಡ ವರ್ಷ ಉಂಡು ಮಸ್ತ್ ವರ್ಷ ಉಂಡು ಒಂದು ಎಡ್ಡೆ ಬರ್ಪುಂಡು ಬೈದುಂಡು ಒಂದು ಈ ಪೊಸತ್ ಇಂಚಪ ಒಂಜಿ ಕಂದಿನಿ ಎಂಕುಲು ಒಂಜಿ 2 ವರ್ಷ ದುಂಬು ಅವು ಐತ ಒಂದು ಹಾಳಾದ್ ಪೂರ ಪೋಡಿಗೆ ಕುಕ್ಕರ್ ಉಂಡತ ಐತಾತ್ ಪೋಡಿಗೆ ಓಲ ಇಜ್ಜಿ ಎಂಕ ಉಂದು ಪೋಡಿಗೆ ಪತುದು ಪೋತುಂಡು ಆನಿಯೊರ ಕುಕ್ಕರ್ದ ಬಾಯಿಗೆ ಎತ್ತುದು ಅವು ಉಂದಾದು ಪೂರ ಇಡೀ ಎನ್ನ ದೇವರೇ ಜೋಕ್ಲೆ ಏರ್ಲ ಕುಕ್ಕರ್ಡ್ ಉಂದು ಮಲ್ಪುನಗ ಮತ್ ಪಂಡ ಬೆಚ್ಚ ಬೆಚ್ಚ ಉಪ್ಪುನಗ ಸೀಟಿ ದೆಪ್ಪೊಡ್ಚಿ ಐತ ಬಾಯ್ ಉಂದು ಲಿಡ್ಗ್ ಎಪ್ಪೊಡ್ಚಿ ಅವೆನ್. ಯಾನೊಂಜಿ ರಡ್ಡ್ ಮೂಜಿ ಚಪಾತಿ ಮಲ್ಪುಗ ಬಂದು ಇತ್ತೆ ಬಾಣಲೆಗ್ ತುದೀತೆ ಮುಲ್ಪ ಅಂದ್ ಪೂರ ಚಪಾತಿ ಮಲ್ತ್ ದೀತೆ ಅಂಚಿಡ್ದ್ ಅವೇ ನೆತ್ತ ಒಟ್ಟುಗು ದಾಲ್ದ ಒಟ್ಟುಗು ಎಡ್ಡೆ ಆಪುಂಡು ಅಂದ್. ಕುಕ್ಕರ್ ಹದ ಹದ ಬೆಚ್ಚೋಡು ಅವು ಬೇಯ್ಯಾಡು. ಯಾನ್ ಅವೇ ಒಂಜಿ ಒಂದು ಬಾಣಲೆ ದೀತೆ ಒಂದು ಚಪಾತಿ ಮಲ್ಪರೆ ಒಂಜಿ ರಡ್ಡ್ ಮೂಜಿ ಚಪಾತಿ ಮಲ್ತುದು ಪಂಡ ಒಂಜಿ ಎಂಕ್ ರಡ್ಡ್ ಅರೆಗ್ ಒಂತೆ ದಪ್ಪ ಮಲ್ದೆ ಯಾನ್ ಒಂದು ಚಪಾತಿನ್ ಪಂಡ ಬೇಗ ಬೇಗ ಆಪುಂಡತ್ತ ಐಕ್. ಆಂಡ ಚಪಾತಿ ಎಡ್ಡೆ ಆಪುಂಡು ಉಂದೆತ ಒಟ್ಟುಗು ನಮ್ಮ ಬೇಳೆದೊಟ್ಟುಗು ತೋವೆದೊಟ್ಟುಗು. ಅವೇ ಪನ್ಯತೆ ಯಾನ್ ಪನ್ನೆ ಯಾಕವೇ ಕಮೆಂಟ್ ಮಲ್ದಿನಿ ಒರಿ ಪಂಡ ಹ ಹ ಹ ಇರೆಗ್ ಶೆಟ್ಟಿನಕುಲೇ ಒಂದು ಕಮೆಂಟ್ ಪಾಡ್ದಿನಿ ಬೇತೆ ಕಮ್ಯುನಿಟಿದಕುಲು ಪಾಡ್ದಿಜೆರ್ ಪಂಡುದು. ದಾದಪ್ಪ ನೋಡಿ ಜೋಕ್ಲೆಗ್ ಏರ ಜೋಕ್ಲೆ ಆನಂದ್ ದಾದ ವಾ ಕಮ್ಯುನಿಟಿ ಯಾನ್ ಪಂಡ ತೂಲ ಬೊಡ್ತುಂಡ ಏತ್ ಡಿಸೋಜ ಉಲ್ಲೆರ್ ಸಾಲಿಯಾನ್ ಉಲ್ಲೆರ್ ಶೆಟ್ಟಿನಕುಲು ಉಲ್ಲೆರ್ ಹೆಗ್ಡೆನಕುಲು ಉಲ್ಲೆರ್ ಅತ್ ಪನ್ಪಿನಿ. ತುಳುನಾಡು ನಮ ಜಾತಿ ಭೇದ ದಾದ ನಮ ತುಳುವೆರ್ ಯಾನ್ ಏಪಲ ಪನ್ಪೆ ಎನ್ನ ಪ್ರತಿ ಒಂಜಿ ಲಾಗ್ಡ್ಲ ಯಾನ್ ಸೆಕ್ಯುಲರ್ ಯಾನ್ ಎಂಕುದಲ ಆ ಒಂದು ಎಂಕುಲು ಯಾನ್ ಮುಲ್ಕಿಡ್ ಇತ್ತಿನಕುಲು ಸತ್ಯ ಬಂದು ಎಂಕುಲು ಏತ್ ಮೋಕೆಡ್ ಏತ್ ಪೊರ್ಲುಡು ಇತ್ತ ಇತ್ತೆಲ ಎಂಕ್ ಎಂಚ ಅಂಚನೆ ಪ್ರೋತ್ಸಾಹ ಕೊರ್ಪೆರ್ ಮಾತೆರ್ಲ. ಉಂದು ಒಲ್ತುರ್ದು ಒಂಜಿ ಕಜಾವ್ ಬತ್ತುದು ಎಂಕ್ ಅಂಚ ಕಮೆಂಟ್ ಮಲ್ಪುನು. ಯಾನ್ ಬರೆಯೆ ಇಂಚಿನ ನಿಕ್ ಎಂಕ್ ಖುಷಿ ಆಂಡ ಅಕುಲೆ ಮಲ್ತಿನ ಪಂಡುದು. ಅಂಚಂಡ ಈ ಎಡ್ಡೆ ತುಳುವೆ ಅತ್ತು ಪಂದ್ ಅಂತ್ ಜೋಕುಲೆ ನಿಕ್ಲೆಗ್ ಅವೇ ಒಂಜಿ ಯಾನ್ ಇತ್ತೆ ಬಂಗ ಬತ್ತುದು ಮೂಲ್ತೋಡು ನಿಕುಲು ಎನ್ನುವರ್ ಎಂಚಿನ ಯಾನ್ ಉಂದು ಪಂದ ಎಂಕ್ ಕೆಲಸ ಇಜ್ಜಿ ಪಂಡುದ ಮಸ್ತ್ ಕೆಲಸ ಉಂಡು ಯಾನ್ಲ ಕೆಲಸ ಮಲ್ಪುವೆ. ಆಂಡ ನಮ್ಮ ತುಳುನಾಡುದ ಜೋಕುಲು ಒಂಚೂರು ತುಳು ಕಲ್ಪಡ್ ಒಂಚೂರು ಅಟಿಲ್ ಪಿದಾಯಿ ಇತ್ತಿನಕುಲು ಒಂಚೂರು ಬೇಗ ಬೇಗ ಅಟಿಲ್ ಮಲ್ಪುನ ಕಲ್ಪಡ್ ಪಂಡುದು ಯಾನ್ ಉಂದು ಶುರು ಮಲ್ದಿನಿ. ನಿಕುಲು ಬೊಡ್ಚಾಂದಿನಿ ಕೆಲವು ಡಿಸ್ಲೈಕ್ ಮಲ್ಪೊಲು ಉಂದೆಕ್ ಅಂದ್ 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 ದಾಯೆಗ್ ಪೂರ ಎರೆಗ್ಲ ಪ್ರೋತ್ಸಾಹ ಕೊರ್ಲೆ. ನಮ್ಮ ತುಳುನಾಡುದ ಮಸ್ತ್ ಜನ ಉಲ್ಲೆರ್ ಐಟ್ ಶೆಟ್ಟಿ ಪೂಜಾರಿ ಉಂದು ಸಾಲಿ ಅಂಚ ದಾಲ ಇಜ್ಜಿ. ಕೊಂಕಣೆರ್ ಪಂದ್ ಮಾತೆರೆಗ್ಲ ಮಾತೆರ್ ನಕಲ್ ನಕಲ್ನ ರೀತಿಡ್ ಅಟಿಲ್ ಮಲ್ತುದು ಅಕುಲು ಮಲ್ಪುವೆರ್. ನಾಯ್ಕ ದಾದ ದಾದ ಅಂದ್ ನಿಕುಲು ಜೋಕುಲಂಡ ಯಾನ್ ಬುದ್ಧಿ ಪಂತೆ ಅವೇನ್ ಒಂಚೂರು ಉಂದು ಮಲ್ತೊಂದೆ. ಎರೆಗ್ಲ ನಮ ನಮ್ಮ ತತ್ತುದು ಉಂದು ಮಲ್ಪರ್ಲ ಬಲ್ಲಿ ದಾಯೆಗ್. ಎಂಕುಲು ಪೊಣ್ಣು ಪೊಂಜೋವುಲು ಪಂಡ ಎಂಕಲೆಗ್ ದಾನೆ ಆತು ಆತು ಉಂದು ಗೊತ್ತುಜ್ಜಿ ಪಂದ ತಿಳುವಳಿಕೆ ಕಲ್ದಿನಕುಲು ಮಾತಲ ಉಂಡು. ಪ್ರಾಯಲ ಆತುಂಡು ಹನ್ನೊಂದು. ಎಂಕಲೆಗ್ ಆತ ತಿಳುವಳಿಕೆ ಉಂಡು ಎಂಚ ಪಾತೆರೊಡು ಎಂಚ ಮಲ್ಪೊಡು ಏತ್ ಜನ ಎಂಕಲೆಗ್ ಪ್ರೋತ್ಸಾಹ ಕೊರ್ಪೆರ್. ಒಲ್ತ ತಮಿಳ್ನಾಡುಡ್ದು ಒರ್ತಿ ಎಂಕ್ ಕಮೆಂಟ್ ಮಲ್ದಿನಿ ಅಂದ್ ಎಡ್ಡೆ ಆತುಂಡು ಪಂಡುದು. ಯಾನ್ ಆಲ್ನ ರೆಸಿಪಿ ತೂಯೆ ಯಾನ್ ಪಂಡೆ ರುಂಬ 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 ಪಂಡೆ ಅಂದ್ ರುಂಬ ಪಂಡ ಎಡ್ಡೆ ಪಂಡುದು. ಐಕ್ ಯೂಟ್ಯೂಬೇ ಬರೆತ್ತುಂಡು ಪಂಡ ಅಂತ್ ಪನ್ನೆ ಯಾನ್ ಪಂಡ ದಾಯೆಗ್. ಒರ್ತಿ ಕಾಸರಗೋಡ್ದಾಲ್ ಉಲ್ಲೊಲು ಆಲ್ ಎಂಕ್ ಕಮೆಂಟ್ ಮಲ್ಪೊಲು. ನಮ್ಮಕುಲು ನಮ್ಮನೆ ಕೆಲವೆರ್ ಉಲ್ಲೆರತ್ತ ಅಕಲೆಗ್ ಒರಿಯ ಒರಿಯ ಒರಿಯನ್ ತೂಂಡ ಆಪುಜಿ ಅಂಚ ಪೂರ ಬೊಡ್ಚಿ. ನಮ್ಮ ಏತೆ ಇನಿ ಇತ್ತಿನಕುಲು ಎಲ್ಲೆ ಇಜ್ಜೆರ್ ಮಗ ದಾಯೆಗ್ ಪೊಕ್ಕಡೆ ಇಜ್ಜಿಡ ನಮ್ಮ ಪೊರ್ಲುಡು ಮೋಕೆಡ್ ಒರಿಯಗೊರಿ ಪ್ರೋತ್ಸಾಹ ಮಲ್ತುದು ಈ ರಾಜಕೀಯ ಪೂರ ನಮಕ್ ಬೊಡ್ಚಿ. ರಾಜಕೀಯ ದಾಯೆಗ್ ಅಕಲ್ ಅಕಲ್ನ ಬೇಳೆ ಬೇಯ್ಪಾವೆರ್ ಆತೆ ರಾಜಕೀಯಡ್ ಅಂತ್. ಎಡ್ಡೆ ಕೆಲಸ ಮಲ್ತಿನಕ್ಲೆ ಪ್ರೋತ್ಸಾಹ ಕೊರ್ಲೆ ಮಲ್ಪುಲೆ ಯಾವ್ ಅಂತ್. ನಾನ್ ಒರಿ ಪಂಡೆ ಅಲ್ಲ ಕುಡೊಂಜಿ ಸೀಟಿ ಆಂಡ್ ಅಂದ್ ಅಂದ್. ಎಂಚಿನ ಪೂಜೆ ಎಂಚಿನ ಪುಂಡಿ ಮಲ್ಪರೆ ಎಂಕಲೆ ಗೊತ್ತುಂಡೆ ಪೂಜಾರ್ಲೆಗ್ ನಿಕುಲು ಶೆಟ್ಟಿನ ಇಲ್ಲಡೆ ಪೋಲೇರ್ ಯಾನ್ ಶೆಟ್ಟಿನ ಅಟಿಲ್ ಮಲ್ಪರೆ ಪೋಪಿನಲ ಅತ್ತತ. ಐಗ್ಲ ಸರಿ ಬರೆ ಯಾನ್ ಯಾನ್ ಮೆಸೇಜ್ಡ್ ಬರೆ ಯಾನ್ ವಾಲಡ್ ಪೂರ ಬರೆ ಪೂಜೆ ಅಕಲೆಗ್ ಅಕಲೆಗ್ ಒಂಚೂರು ಬುದ್ಧಿ ಪನ್ಪೆ ಯಾನ್. ತುಲೆ ಎನ್ನ ಚಪಾತಿ ಅವು ಮಸ್ತ್ ಉಬ್ಬುಂಡು ಅಂದ್ ಉಪ್ಪುದು ಮಸ್ತ್ ಉಬ್ಬುಂಡು. ಇನ್ನೊಂಚೂರು ದಪ್ಪ ಆತುಂಡತ್ತ ಅಂಚ ಇತ್ತೆ ಸೀಟಿ ಬರೋಂದುಂಡು ಒಂಜಿ 4 5 ಸೀಟಿ ಪಾಡುವೆ ಉಪ್ಪಾಡು. सीटी बजा रही है गाड़ी बुला रही है. ಮನಸ್ಸು ಒಂಚೂರು ಇಂಚಿನ ಕೈಪೆ ಆಂಡ ಒಂಚೂರು ಬೇಜಾರಾಪುಂಡು ಅದಾಗ ಎನ್ನ ಎಂಕ್ ಎನ್ನ ಭಾಷೆಲ ಒಂದು ಬರ್ಪುಜಿ ಪಿದಾಯ ಬರ್ಪುಜಿ ತೂಲೆ ಯಾನ್ ಒಂಚೂರು ಬೆಣ್ಣೆ ಗೆತ್ತೊಂಡೆ ಒಂಚೂರು ಐಕ್ ಅವೇನು ಚಪಾತಿಗ್ ಒಂಚೂರು ಪೂಜಿಗ. ಏಪಲ ಮನಸ್ಸುಡು ಇತ್ತಿನ ಯಾನ್ ದೀವೊನುಂಜಿ ಮನಸ್ಸುಡು ಇತ್ತಿನ ಪನ್ಪೆ ಅಂಚನೆ ಜೋಕುಲೆ ನಿಕುಲು ಉಂಡತ ನನದ ಜೋಕುಲು ನನದ ಜನಾಂಗ ನಿಕುಲು ಪೂರ ಇಂಚಿನ ಪೂರ ಉಂದು ಮಾತ ಮಲ್ಪೊಡ್ಚಿ ಎಡ್ಡೆ ಮಲ್ಪೊಲಿ ನಿಕಲ್ನ ಹಿರಿಯರು ಎಂಕುಲು ಹಾಂ ಹಿರಿಯರಿಗೆ ಒಂಜಿ ಮರ್ಯಾದೆ ಕೊರ್ಲೆ. ಅವು ಏರ್ಲ ಪ್ರಾಯದಕುಲು ಬರೆತಿನತ್ ಜೋಕುಲೆ ಅಂದ್ ದಾಯೆಗ್. ತೂಲೆ ದಾಲ್ ಬೇಳೆ ಬೇಳೆ ಪೂರ ಬೇಯ್ತುಂಡು. ಪೂರ ಒಟ್ಟುಗು ಬೇಯ್ನಾಗ ಉಂಡತ ಪಂಡ ಮಾತೆತ್ತಲ ರುಚಿ ಉಂಡು ಮಾತೆತ್ತಲ ಸತ್ವ ಉಂಡು ಐಟ್ ಅವು ಬಾರಿ ಲಾಯ್ಕ್ ಆಪುಂಡು. ಅಂದ್ ಎನ್ನ ಮಗಕ್ಕಂತೂ ಅಮ್ಮ ಮಲ್ಪುಲೆ ಪಂದ್. ಇತ್ತೆ ಎಂಕ್ಲೆಗ್ ಮುಲ್ಪ ಲಾಕ್ಡೌನ್ ಅಂದ್ ಒರಿಯಡ ಪೋರೆಲ ಇಜ್ಜಿ ಅಂದ್ ಜೋಕುಲು ಬರ್ಪಿನಕುಲು ಬೈದಿಜೆರ್. ಇತ್ತೆ ಕೊತ್ತಂಬರಿ ಸೊಪ್ಪು ಕೊಚ್ಚಿದ್ ಪಾಡ್ದೆ. ಇತ್ತೆ 7 ಮಾರ್ಚ್ ಮುಟ್ಟ ಮುಲ್ಪ ಉಂದು ಮಲ್ದೆರ್ ಇತ್ತೆ ಲಾಕ್ಡೌನ್ ಉಂಡು. ಅವೇ ಜೋಕುಲು ಶಾಲೆ ಪೋಪಿನ ಜೋಕುಲು ಪೂರ ಪಾಡ್ ಪಂದ್ ನೀರು ಕೂಡ ಒಂಚೂರು ಪಾಡಿಯೆನ್ ಒಂಜಿ ಮುಕ್ಕಾಲು ಮುಕ್ಕಾಲು ಕಪ್ಪು. ಉಂದು ಎನ್ನ ಬೊಕ್ಕೊಂಜಿ ಫೋನು ಅವು ಫುಲ್ ಆದಿತ್ತೆ ಅಡೆಗೆ ಕುಲ್ದುಂಡು ಅವು ಅಂದ್ ಉಂದೆಟ್ ಆತ್ ಪೊರ್ಲು ಬರ್ಪುಜಿ ಐತ್ ಐಡ್ದ್ ಇತ್ತಿನಾತ್ ಉಂದೆಟ್ ಆತ್ ಉಂದು ಆಪುಜಿ. ಇತ್ತೆ ತೂಲೆ ಆನ್ ಒಂಚೂರು ಅವೆನ್ ರುಚಿ ತೂಪೆ ದುಂಬು ರುಚಿ ತೂವರೆ ನಮ ನಮ ತೂಪಿನತ್ ಬೇತೆ ಕಲೆ ಕೊರ್ಪಿನತ್ತ ರುಚಿ ತೂವರೆ ಅಂದ್ ಅಂದ್ ನಮಗ್ ಒಂಚೂರು ರುಚಿ ತೂಲ ಪನ್ಪುನಿ ಅತ್ತ ಲಾಯ್ಕ್ ಆತುಂಡು ನನ ದಾಲ ಒಡಿಚೆ ಐಕ್. ಯಾವ್ ಎಂಕ್ ಇತ್ತೆ ಗೊತ್ತಾಪುಂಡು ಅಮ್ಮ ದುಂಬು ಎಂಚಿನ ಉಪ್ಪು ತೂವಂದೆ ಅಟಿಲ್ ಮಲ್ತೊಂದು ಇತ್ತೆರ್ ಬೊಕ್ಕ ಎಂಕ್ ಆಪುಂಡು ಅವು ಅಭ್ಯಾಸ ಅಭ್ಯಾಸ ಆದ್ ಬೊಕ್ಕ ಅಂಚನೆ ಎಡ್ಡೆ ಆಪುಂಡು ತೋಜೊಡು ಅಂಚನೆ. ಇತ್ತೆ ಯಾನ್ ಒಂಜಿ ತುಂಡು ಎಲ್ಯ ತುಂಡು ಪಂಡ ಒಂಜಿ ರಡ್ಡ್ ಮಲ್ಲ ಚಮಚದಾತ್ ಮಲ್ಲ ಚಮಚ ದಾತ್ ಒಂಜಿ ಉಂದು ಬೆಣ್ಣೆ ಗೆತ್ತೊಂಡೆ. ಮುಲ್ಪ ಬೆಣ್ಣೆ ಅವು ಉಂದು ಫ್ರೋಸನ್ ಪಂಡ ಅಂದ್ ಫ್ರೀಸರ್ ಫ್ರಿಜ್ಡ್ ದೀಪುನಿ ಆಂಡ ಅವು ಗಟ್ಟಿ ಗಟ್ಟಿ ಇಪ್ಪುಂಡು. ಅಂದ್ ಇತ್ತೆ ಎಂಕಲೆಗ್ ಬ್ರೆಡ್ಗ್ ಬೋಡಾಂಡಲ ಅವೆನೆ ಪಾಡುನಿ ಎಂಕುಲು ಅಂದ್ ತೂಲೆ ಲೈತ್ ಲಾಯ್ಕ್ ಆತುಂಡು. ಯಾನ್ ಖಾಲಿ ತೋಜಾನತ ಉಂದು ನಿಕುಲು ಮಲ್ತುಲ ತೂಲೆ ಹಾಂ ಉಂದೇನು ಮಲ್ಪುಲೆ ನಿಕುಲು ಉಂದು ತುಲು ಪಿದಯಿ ಇತ್ತಿನಕಲೆಗ್ ನಿಕಲೆಗ್ ಇತ್ತೆ ಉಂದೆಕ್ ಉಂದೆತ ಪಂಡ ಹೀಟರ್ ಖರ್ಚುಲ ಹೆಚ್ಚ ಆಪುಜಿ ಕುಕ್ಕರ್ ಒಂಜಿ ಇತ್ತುಂಡ ಎಲ್ಯ ಕುಕ್ಕರ್ ದಾತ ಕುಕ್ಕರ್ ಗೆತೊನ್ಲೆ ಮಾತ್ರ ಜಾಗ್ರತೆ ಕುಕ್ಕರ್ ಪೂರ ಉಂದು ಉಪಯೋಗ ಮಲ್ಪುನಗ ಅಂದ್. ಇತ್ತೆ ಯಾನ್ ಚಪಾತಿಲ ಮಲ್ದೆ ಉಂದು ಒಂಚೂರು ಪೊರ್ಲು ಮಲ್ಪುಗ ನಮ್ಮ ತೋವೆನ್ ದ್ವಿದಳ ಧಾನ್ಯದ ತೋವೆ ಬಾನುನ ಅಟಿಲ್ದ ಕೋಣೆಡ್ ಜರ್ಮನಿಡ್ ದ್ವಿದಳ ಧಾನ್ಯದ ತೋವೆ. ಎಂಕ್ ದುಂಬು ಎನ್ನ ಫ್ರೆಂಡ್ಸ್ ಪೂರ ಉಂದೆಟ್ ಮುಲ್ಕಿಡ್ ದಾಳಿ ತೋವೆಲ ಪೂರ ಎಂಕುಲು ತಮಾಷೆ ಮಲ್ಪುನ ಅಂದ್ ಅವು ಏತ್ ರುಚಿ ಅವೆ ಪೊತ್ತು ಪೈಕುಲ್ನ ಬುಡೆದಿ ಪಂಡ ಎನ್ನ ಕ್ಲಾಸ್ಮೇಟ್ನ ಅಜ್ಜಿ ಆರ್ ಏತ್ ಲಾಯ್ಕ್ ಆರ್ನ ದಾಳಿ ತೋವೆ. ಬೊಕ್ಕ ಎನ್ನ ಬೊಕ್ಕೊರ್ತಿ ಫ್ರೆಂಡ್ ಉಲ್ಲೊಲು ಪೆಜ್ಜೆ ಮಾಡಿದ್ ಅಕಲ್ನಲ ಮಸ್ತ್ ದಾಳಿ ತೂಲೆ ಉಂದು ಪೂರ ದಾಳಿ ಅವು ಖಾಲಿ ನಮ್ಮ ತೊಗರಿ ಬೇಳೆಡ್ ಮಾತ್ರ ತಾ ದಾಳಿ ತೋವೆ ತೋವೆ ಮಲ್ಪುನು ಅಕಲ್ನ ತೋವೆದ ಲೆಕ್ಕ ನಮಕ್ ಮಲ್ಪರೆ ಏತ್ ಮಲ್ಪುಲ ನಮ ಅಕಲ್ನ ಲೆಕ್ಕ ಆವಂದ್. ಇತ್ತೆ ಪೋಂಡ ಉಂಡತ ಸೀದಾ ಎನ್ನ ಫ್ರೆಂಡ್ ನಡೆ ಪೋಪುನಿ ಯಾನ್ ಅಂದ್ ದೋಸ್ತಿನಡೆ ಅಲ್ಪ ಪೋದು ದಾಳಿ ತೋವೆ ತಿನ್ಪುನಿ ಬೊಕ್ಕ ಪತ್ರೊಡೆ ಅಂದ್ ಎಂಕುಲು ಇತ್ತಲ ಟಚ್ಡ್ ಉಲ್ಲ ಏತ್ ಮೋಕೆಡ್ ಉಲ್ಲ. ಐಕ್ ಪೂರ ಜಾತಿ ಭೇದ ಬರ್ಪುಜಿ. ಅಂದ್ ಮೋಕೆ ಪ್ರೀತಿ ದೋಸ್ತಿಲು. ದ್ವಿದಳ ಧಾನ್ಯ ತೋವೆ ಮಲ್ತ್ ತೂಲೆ. ಎಂಕ್ ಕಮೆಂಟ್ ಮಲ್ಪುಲೆ ಪೊರ್ಲುಡು. ಅಂದ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ ಶೇರ್ ಮಲ್ಪುಲೆ ನಿಕಲ್ನ ದೋಸ್ತಿನಗಲೆಗ್ ಪೂರ. ಉಂದು ಮಸ್ತ್ ಲಾಯ್ಕ್ ಆಪುಂಡು ಚಪಾತಿ ದೊಟ್ಟುಗು ತಿನೊಲಿ ಇಜಿಡ ನಮ್ಮ ಉಂದು ಕೈದಿನ ಉಂದು ನುಪ್ಪು ಉಂಡತ ಐತ ಒಟ್ಟುಗು ತಿನೊಲಿ ಪಂಡ ಫ್ರೈಡ್ ರೈಸ್ ಪನ್ಪೆರತ ಅಂಚ ಅವೇ. ಬೊಕ್ಕ ನಮ ನನೊಂಜಿ ವಿಡಿಯೋಡು ತಿಕ್ಕುಗ ತುಲೆ ಚಪಾತಿಲ ದೀತೆ ಯಾನ್ ಪೋದು ಬರ್ಪೆ.